ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇನ್ನಿతుಲೆ ಎಂಕಲ್ನ ಒಂಜಿ ಬ್ಲಾಗ್ ಶುರು ಆದುಂಡು. ಬಯ್ಯದ ಅಡ ಕತ್ತಲ ಆತನ ಒಂಜಿ 8 ಗಂಟೆ ಆತನು. ಸೊ ಇತ್ತೆ ಎಂಕಲ ಒಂಜಿ ಒಂತೆಗಡು ಕ್ಲೋಂದುಲ್ಲ ಆನ್ಲೈನ್ ಬಂಗುಳ ತುಲೆ ಇನಿಲಂಚನ ಎಂಕಲೊಂಜಿ ರೌಂಡ್ ಪೋಯರ್ ಉಂಡು. ಎಂಕ್ಲೆಗ್ ಒಂಜಿ ನಲೈನ್ ರೌಂಡ್ ಮುಡೆ ರೌಂಡ್ ಹಾಕದ ಬರ್ಪುಣ ಎಂಕಲ. ಸೊ ಇತ್ತೆ ನಮ್ಮ ಆ ಒಂಜಿ ರೌಂಡ್ ಅಣಿಪಿರ ಪೋಯಿ ಅದ ಬಂಗು ಬಂಗುಳ ರೆಡಿ ಆದಳ ತುಗಾದ ಬಂಗು ಅಂಚ ಓ ಆಯ್ ಅನ್ರು ಆಯ್ ಅನ್ರು ಆಯ್ ತುಲೆ ಕತ್ತಲದ ಪೋರ್ತರು ಗೊತ್ತೇ ಜನ ಬಲೆ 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 ಇತ್ತದ್ರೆ ಎಂಕಲೈತೆ ಒಂಜಿ ದಿನ ಒಂಜಿ ರೌಂಡ್ ಪೋಂದು ಎಂಕಲ. ಸೊ ಇತ್ತೆ ಗಂಟೆ ಎನ್ಮರೆ ಒರ್ಮಂಟೆ ಅಂದುಂಡು. ಸೊ ಪಿರೋಡು ಪೂರ ಗಾಡಿ ಪೂರ ಬರೋದುಂಡು. ಸೊ ಎಂಕಲ ಉದೋಗು ಪೋಪ ಎಂಕಲ ಬಯ್ಯದ ಪೊರ್ತುಡು ಅದ ಬಂಗು ಅಂದತ್ತ ಕೋಡೆ ಕೋಡೆ ಪೋತ. ಸೊ ಇನಿಲ ಎಂಕಲ್ನ ಇನಿತೊಂಜಿ ಬ್ಲಾಗ್ ಶುರು ಒಂದೇ ಉಂಡು ಇಂಚಿಗೆ ಈ ರೀತಿಡು ಪೂರ ಪೂರ ಜನ ಈ ಒಂಜಿ ಟೈಮ್ ಉಂಡು ಬಯದ ಟೈಮ್ ಉಂಡು. ಅಡ್ಡೆ ದಟ್ಟ ಐಟೆ ದಟ್ಟೆ ವಾಕಿಂಗ್ ಪೋಪೆರು ಎಂಕಲ್ ಅಂಚನೆ ಪೋಪುಣೆ ತೆಂಕಲಂಜಿ ಅಜ್ಜಿ ತೀರೇಕಂಡು ಅಲ್ಪ ಒಂಜಿ ಜನ ಉಂಡಲ್ಪ ಬಾ ಬೆಂಚಿ ಕೊಡಪಣ ಅತ ತುಲೆ ಮಾತೆಲ್ಲ ಅಂಚಿಂಚಿ ಬರೋ ಒಂದು ಈ ಒಂಜಿ ಟೈಮ್ ಉಂಡು. ಅದ ಬಂಗ ತುಲೆ ಅವಳೊಂಜಿ ಸೂಪರ್ ಮಾರ್ಕೆಟ್. ಸೊ ಜಾಸ್ತಿ ಎಂಕಲ ಅವಳೇನೆ ರೌಂಡ್ ಅನ್ಪಡೆ ഇവിടെ ಮುಳ್ಳು ಆ ನಾಯಿ ಉಂಟು. ಮೂಲೊಂದು ಆನ್ಲೈನ್ ಒಂಜಿ ಬಿಸ್ನೆಸ್ ಪಂಡ ಮೂಲು ಝೊಮ್ಯಾಟೊ ಆತನ ಸ್ವಿಗ್ಗಿದಾಗಲಿ ಪೂರ ಮುಲ್ಪ ವಾಟ್ರ್ ಉಂಡು. ಪಂಡ ಫುಡ್ ಮುಲ್ಪದ ಆರ್ಡರ್ ಮಂತ್ ದೆತ್ತೊಂದು ಪೋಳಿ ಪಂಡ ಮಕ್ಕಳು ಸರ್ವಿಸ್ ಇಜ್ಜಿ ಮಕ್ಕಳು ಪಂಡ ಮಕ್ಕಳು ಝೊಮ್ಯಾಟೊದಾಗ ಉಡ್ಲೇರು ಮುಲ್ಪ ಅದ ಮಂಗ ನಮ್ದು ಆತ ಪುಲ್ಲ ಎಂಕಲ ತಿರುಡಿದೆ ಪೋಂದೇ ಉಲ್ಲ ಮುಳೆಂಚದು ರೋಡ್. ಪೋಯ ಇದೇ ಪೋಯ ಅಂಚಿವೆ ಬೊಕ್ಕ ಎಂಕ್ಲೆಗ್ ಇನಿ ಟಿ ವಿ ಪೂರ ತೂದು ಬೊಡಿದು ಪೋಂಡು ದಾಯೆ ಪಂಡ ಪ್ರತಿ ಒಂಜಿ ಟಿ ವಿ ಡಿತ ಬರ್ಪುನ ನ್ಯೂಸೇ ಇಂದು ಪಂಡ ತಗಡು ತಗಡು ತಗಡುಂದು. ಸೊ ಐನ್ ಕೇಣ್ ಕೇಣ್ ಕೇಂದ್ ಎಂಕ್ಲೆ ಬೊಡ್ಗಿ ಬೊಡಿನ ಎಂಕ್ಲೆ ಆ ಒಂಜಿ ಮ್ಯಾಟ್ರ್ ಬರೋಂದೇ ಪುಂಡು. ಐಕ್ಕೋಸ್ಕರ ಎಂಕಲ ಚೂರು ರಿಲ್ಯಾಕ್ಸ್ಗೋಸ್ಕರ ಎಂಕಲ ಮುಡಂಚ ಪೋಂದುಲ್ಲ ಎಂಕಲ. ಸೊ ಎಂಕಲ್ನ ಐನೊಂಜಿ ಆ ಸಬ್ಜೆಕ್ಟ್ ಕೇಣ್ ಕೇಂದ್ ಎಂಕ್ಲೆ ಬೋರ್ ಆದು ಹೋತುಂಡು ಐಕ್ಕೋಸ್ಕರ. ಅಂದರೆ ಮೂಳೆ ಪೂರ ಕೆಲವು ಸ್ಟ್ರೀಟ್ ಲೈಟ್ ಉಂಡು, ಕೆಲವು ತಿಗಡು ಮಾತ್ರ ಬುಪ್ಪುಜಿ. ಮೂಳೆ ತೆಂಕ್ಲೆ ಕರೆಕ್ಟ್ ತೆಂಕ್ಲೆಗ್ ಬಲ್ಪು ತೋಜುಂಡು. ಓಕೆನಾ ನೆಟ್ಟೆ ತಲೆ ಮೂಲೊಂಜಿ ಒಂಜಿ ಪೆರಳ ದೈ ಉಂಡು. ಅಂದತ್ತ ಅದು ಪೋಂದುಲ್ಲ ಕಡೆ ಪೂರಾ ಜನಕ್ಲು ಬರೋದಿಲ್ಲ ತಗೊಂಡು ತಗೊಂಡಿಲ್ಲ ತುಳೆ ಮುಲ್ಪದಲೆ ಡಾಕ್ಟರ್ ಬೇಂದ್ರೆ ರಸ್ತೆಂದು ಗಂಗೋತ್ರಿ ಬಡಾವಣೆ. ಸೊ ಈ ಒಂಜಿ ರೋಡ್ ಇಲ್ಲ ವಾಕಿಂಗ್ ಪೋಂದೇ ಇಲ್ಲ ಐಟೆ ದಿಟ್ಟ ಐಟೆ ದಿಟ್ಟ ಅದ. ಅಲ್ಲ ಲೈಟ್ ಇತ್ತು ಪೊರ್ಲುಡೆ ಮೂಳೆರೆ ಪಾಡ್ದೆರ್ 24 ಅವರ್ಸ್ ಲೈಟ್ ಉಪ್ಪುಂಡು ಮೂಳೆ ಪಂಡ ಪೋಡಿಗೆದಲ್ಲ ಜಿ ಕತ್ತಲೆಗ್ ಬೆಸ್ಟ್ ನಡ್ತೊಂದು ಬರ್ಪೆರ್ ವಾಕಿಂಗ್ ಐಕ್ ದೆಕ್ಕೊಂಡದು. ಸೊ ಯಾನ್ಲ ಬಂಗ್ಲಂಚಿನ ಪೋಂದೇ ಉಲ್ಲ ಅದ ಬಂಗು ಅಂದತ್ತ ತುಲೆ ಮುಲ್ಪ ಒಂಜಿ ಪೂತ ಉಂಡು ಬಂಗು ತೆಲ್ತೊಂದು ಟಿಕ್ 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 ಫುಲ್ಲು ಉಂದು ಮಂತುದುಲ್ಲತ್ತೆ ಅದ ఇప్పుడు ಇತ್ತೆ ಈ ಒಂಜಿ ಪ್ಲೇಸ್ ಇತ್ತೆ ಎಂಗಳ ಎಂಕ್ಲ ಫೇವ್ರೆಟ್ ಪ್ಲೇಸ್ ಇತ್ತುಜ ನಲ್ಲ ಉಂಡು. ಒಂದು ಎಂಕ್ಲ ಎಂಕ್ಲ ಉತ್ತನಂಚಿನ ಇಲ್ಲೊಂದು ಅಲ್ಲೇ ಮೂಜಿ ಫ್ಲೋರ್ ಉಂಡು ಮೂಲು. ಈ ರೀತಿ ಉಂಡು ಎಂಕ್ಲೆ ಮೂಲ ಗೇಟ್ ಇಂಚದು. ಈ ರೋಡು ಫುಲ್ ಕ್ಲೀನ್ ಉಂಡು, ಸೈಲೆಂಟ್ ಏರಿಯಾ. ಅದು ಅಂದಾತ ತುಲೆ ಕೆಲಸ ಬುಡ್ದು ಪೂರ ಇಲ್ಲಡೆ ಪೋಪೆರ್ ಈ ಟೈಮ್ ಆ ಸೈಡ್ ಲಂಚನೆ ಮೂಲದಲ್ಲಿ ಜನಕ್ಕೆ ಫುಲ್ಲು ಖಾಲಿ ಖಾಲಿ ಉಂಡು ರೋಡು. ರೋಡ್ ಮೂಲು ಇಂಚ ತುಲೆ ಎಂಕ್ಲ ಫೇವ್ರೆಟ್ ಜಾಗೆ ಅವಳು ಸ್ವಲ್ಪ ಕುಲೊಂದುಲ್ಲ ಇರುತ್ತೆ ಎಂಕ್ಲ ಈ ರೀತಿ ಪೋವೊಂದುಲ್ಲ ಬೋಡು ಇಂಚ ಅದು ಅಂದತ್ತ ಬಂಗ. ಈ ಥರ ಮುಟ್ಟ ಪೋವೊಂದುಲ್ಲ ಮೂಲು ಇಂಚ ಅದು ಮುಳ್ಳೊಂಜಿ ಆ ಕೋಡದ ನಾಯಿ ಬತ್ತನ ಬಂಗವ ಎಲ್ಲ ಪಿಟ್ಟ ನಾಯಿ ಬಾಬಾ ಓ ಬಾಬಾ ಅದ ಪಿಟ್ಟ ನಾಯಿ ಇಂಡಿಯಾ ಟಿಕ್ಕು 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 ಅನ್ಬಿಡು. ಈ ಒಂಜಿ ರೋಡ್ రెండు ಪೋಂಡ ಆಲ್ರೆಡಿ ಊಡಿ ಜಂಕ್ಷನ್ಗೆ ಪೋಪುಂಡು ಅಯ್ಯಪ್ಪ ನಗರಾಗ ದಿಟ್ಟ ಇಂಚದ ಪೋದು. ಸೊ ಆಡೆಗೆ ಎಂಕ್ಲ ಪೋಪುಜ ಎಂಕ್ಲ ಎಂಡ ಪೋಂಡು ಎಂಕ್ಲ ಎಂಕ್ಲೇ ಪೋಡೈನೆ ಸ್ಟ್ರೈಟ್ ಅದು ಒಂಚೂರು ದುಂಬು ಪೋಡು. ಇಂದು ತುಲೆ ಎಂಕ್ಲೆ ಏಪಲ ಒಂಜಿ ಕೊಯ್ಪುನಂಚಿನ ಪೂ ಉಂದು ಮಂಜೋಟಿ ಪೂ. ಸೊ ದೆಟ್ಟಿತೆ ಮಿತ್ತಿ ಮಿತ್ತುಂಡು ಬಂಗು ತುಲೆಗೆ ಕೊಯ್ಯರ ಪ್ಲಾನ್ ಮಂತುದುಲ್ಲ ಒಂಜಿ ಕೊಯ್ದು ಕೊರ್ಕ ಪೂಂಜಿ ಪೂಜಿ ಪೂರ ಮುಗುರುಂಡು ಇಂದಪ್ಪ ಇಂದ ಟಿಕ್ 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 ಒಂಜಿ ಮುಗುರು ಕೊರ್ನಾಡೆ ತುಲೆ ಮೂಡ್ಲೊಂಜಿ ನಡೂಟು ಒಂಜಿ ನಾಯ್ಕುಲೋಂದುಂಡು ತುಲೆ ಒಂಜಿ ಪಣೀತ್ ಜೋರುಂಡು ಈ ನಾಯಿ ಕಪ್ಪು ನಾಯಿ ಉಂದು ಪೂರ ಉಳೆ ಮುಳೆ ಉಳೆ ಮುಳೆ ಪೋಂದೇ ಇಪ್ಪೆರ್ ಜನಕ್ಕುಲು ಎಂಕುಲು ತಿರ್ಗ ಎಂಕುಲ ತಿರುಗುದು ಪೋವೊಂದುಲ್ಲ ಅಂಚಿ ವಾಕಿಂಗ್ ಪಂಡ ಇಂಚನೆ ಅತ್ತ ನರ್ತೊಂದು ಪೋಪುಣೆ ಅಂಚಿಗೆ ಇಂಚಿಗೆ ಅಂಚಿಗೆ ಇಂಚಿಗಿಂದು. ಒಂಜಿ ರಡ್ಡ್ ಒಂಜಿ ರಡ್ಡ್ ಗಾಡಿ ಬರೋ ಒಂದು ಪುಣೆ ನನ ಎಂಕಲ ಪಿರ ಈ ಒಂಜಿ ಬತ್ತನ ಸಾದಿಡೆ ಪೋವೊಂದುಲ್ಲ ಎದುರುಡು ಇಂಚಾದ್ ತುಲೆ ಎದುರುಡು ಇಂಚಾದ್ ಪೋಪುನ ಎಂಕಲ ಇನ್ನೊಂಜಿ ರೈಲ್ವೆ ಸ್ಟೇಷನ್ಗೆ ಪೋ ರೈಲ್ವೆ ಟ್ರ್ಯಾಕ್ ದಂಡ ಪೋಡು ಎಂಕ್ಲೆ ಅದು ಒಂಜಿ ಅಲ್ಪದ ಪೋದು ಬರ್ಕವ ಅಪ್ಪ ನಮ್ಮ ಟೈಮ್ ಕರೆಕ್ಟ್ ಆಪುಂಡು ತುಲೆ ಎಂಕಲ ನರ್ತೊಂದು ಪೋವೊಂದು ಎಂಕಲ್ನ ಇಲ್ಲ್ ಮುಲ್ಪ ಆಲ್ರೆಡಿ ಲಾಕ್ ಪಾಡ್ತೆರ್ ಇತ್ತೆ ತುಲೆಗೆ ನಿಶಬ್ದವಾದುಂಡು ವಾತಾವರಣ ದಾಲ ಒಂಜಿ ಉಂದು ಇಜ್ಜಿ ಪಂಡ ಸೌಂಡ್ ಇಜ್ಜಿ ಈ ಪೊರ್ತುಗು. ಸೊ ಗಾಳಿಲ ಅಂಚನೆ ತಂಪಾದ ಬೀಜೊಂದುಂಡು ಪಂಡ ನಮತ್ತೆ ಸೆಕೆ ಶುರು ಅದ ಕಂಡಾಪಟ್ಟೆ ಸೆಕೆ ಆಪುಂಡು ಉಲಾಯಿ ಎಂಕ್ಲೆ ಕುಳ್ಳಿರಾಪುಜಿ ಐಕೋಸ್ಕರ ಎಂಕಲ ಬಯದ ಪೊರ್ತು ಪೂರ ನಡ್ತೋಂದು ಪೋಪುಡು ಇಂಚಿಗ್ ಅಂಚಿ ಇಂಚಿ ಅಂಚಿ ಇಂಚಿ ಇತ್ತದಲ್ಲ ಎಂಕಲ ಸೂಪರ್ ಮಾರ್ಕೆಟ್ ದಾಡೆ ಎತ್ತೊಂದುಲ್ಲ ತುಲೆ ವಿನಾಯಕ ಸೂಪರ್ ಮಾರ್ಕೆಟ್. ಇಂದೊಂಜಿ ಅವೊಂಜಿ ಝೊಮ್ಯಾಟೊದಾಗ್ಲು ಆರ್ಡರ್ ಆತನ ಸ್ವಿಗ್ಗಿದಾಗ್ಲು ಮುಳ ಜಸ್ಟ್ ಆನ್ಲೈನ್ ಬಿಸ್ನೆಸ್ ಮಾತ್ರ ಪಂಡ ಸರ್ವಿಸ್ ಕೊರಿಯರಜ್ಜಿ ಆರ್ಡರ್ ಬತ್ತನ ಆರ್ಡರ್ ಮಂತ್ ಕೊರ್ನಾಂಡ್. ಸೊ ಅವೊಂಜಿ ಎಡ್ಡೆ ಬಿಸ್ನೆಸ್. ಓಕೆ, ಐತೆ ಎಂಕಲ ಜಸ್ಟ್ ಇತ್ತದಲೆ ರೈಲ್ವೆ ಟ್ರ್ಯಾಕ್ ದಾಡೆ ಎತ್ತಿಯ ತುಲೆದ ಎಂಕಲ ಮೂರು ಬಡ್ಡೆ ರೈಟ್ ಬೊಲ್ಪು ಎಡ್ಡೆ ಉಂಡು ಕೊರ ತುಲೆ ಎಂಕಲ ಐತೆ. ಎಂಕಲ ಕೋಡದೊಂಜಿ ಪ್ಲೇಸ್ ಪೋಯ ಪಂಡ ಆ ಎಂಡಿಗೆ ಪೋಂಡ ರೈಲ್ವೆ ಟ್ರ್ಯಾಕ್ ಬರ್ಪುಂಡು ಆಡೆ ಮುಟ್ಟ. ಇತ್ತೊಂಜಿ ಟ್ರೈನ್ ಪೋವೊಂದುಂಡು. ಪಂಡ ನಿಗಲೆ ತೀರ ತಿಕ್ಕಂಡು ಸೌಂಡು ಸೌಂಡು ಕೇನುಜದ ಕರೆಕ್ಟ್ ಅದು ಕೇಂಡ ತಿಕ್ಕು ಆ ಒಂಜಿ ಸೌಂಡ್ ಗೊತ್ತಾವು. ಇತ್ತೆ ಒಂಜಿ ಮೂಲೊಂಜಿ ಗಣಪತಿನೊಂಜಿ ಫೋಟೋ ದೀತೆರ್ ಪಂಡ ಕಜವು ಪಾಡಿನಲ್ಲಿ ಅನ್ನೋದು ನೀಟ್ ಅದು ಎಷ್ಟು ಅದು ಎದುರುಡೆ ಪೂರ ಬರೋಂದಿಲ್ಲ ಜನಕ್ಲು ಫುಲ್ಲು. ಅದು ಹಂಗೆ ಜನಕ್ಕೆ ಬರೋಂದಿಲ್ಲ ಇಜ್ಜರ ಫುಲ್ ಬರೋಂದಿಲ್ಲರು. ಯಾಲ ಬಂಗ್ಲ ಪೋಂದೇ ಲಂಚಿಗೆ ತುಲೆ ಮುರಡೆ ಒಂಜಿ ಇನೋಗ್ರೇಷನ್ ಆಂಡ್ ಕಂಗಾರು ಕಿಡ್ಸ್ ದಗ್ಲ ತುಲೆ. ಪಂಡ ಅದ್ದೂರಿ ಪ್ರಾರಂಭೋತ್ಸವ ಆತುಂಡು. ತುಲೆ ಜೋಕ್ಲೆನ್ ಪೂರ ಮೂಲು ಪಾಡೊಳಿ. ಅರವಿಂದ್ ಲಿಂಬಾಲಿಲ ಬೊಕ್ಕ ಮಂಜುಳ ಮೇಡಮ್ ಬತ್ತದ ಇನೋಗ್ರೇಷನ್ ಮಂತುದೆರ್. ಈ ಒಂಜಿ ಕಿಡ್ಸ್ ಸೆಂಟ್ರನ್ ಒಂಜಿ ವಿಷಯನೇ ಜೋಕ್ಲೆನ್ ಪೂರ ಪಾಡೊಳಿ ಮುಲ್ಪ. ಅದು ಒಂದತ್ತನಿಗೆ ಮೂಳೆ ಚೂರು ಕತ್ತಲುಂಡು. ಬಡ ಲೈಟ್ ಇಜ್ಜಿ, ಸ್ಟ್ರೀಟ್ ಲೈಟ್ ಇಜ್ಜಿ ಮೂಳೆ. ಈ ಒಂಜಿ ಪ್ಲೇಸ್ ಮಾತ್ರ ಉಯ್ಕ್ ತುಳೈತೆ ಎಂಕಲದ ಆ ಎಂಡಿಗೆ ಪೋಂದುಲ್ಲ. ರಡ್ಡೇ ಜನ ಮೂಲ ದುಂಬು ಕ್ರಿಕೆಟ್ ಪೋಂತೆರ್. ಜೋಕ್ಲ ಆವಲಿಡ್ ಆಪೊಜಿ ಪಂಡದು ಫುಲ್ ಕಾಂಪೌಂಡ್ ಪಾರ್ದು ಬಂದು ಅಂತಾರೆ. ಓಂ ನಮ್ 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 ಓಂ ನಮ್ ನಮ್ ತುಳೈತೆ ಎಂಕಲ ಆ ಎಂಡಿಗೆ ಪೋಂದುಲ್ಲ. ಪಂಡ ರೈಲ್ವೆ ಟ್ರ್ಯಾಕ್ ಅಂಗಡಿ ಪೂರ ಬಂದ್ ಆತುಂಡು. ಬಯ್ಯದ ಪೊರ್ತುಗೊಂಡ ಆತೊಂಜಿ ನೀಟಾದ್ ಪೋಯೆರೆ ಆಪುಂಡು. ಪಂಡ ಗಾಡಿಗಳು ಆತು ಕಮ್ಮಿ. ಬೊಕ ಒಂಜಿ ದೈತ ಪಂಡ ಜಿಂಜ ಲೇಟ್ ಆಂಡ ಬೊಕ ಮೂಳೆ ಪೂರ ನಾಯಿದ ಹಾವಳಿಗಳುಲ್ಲ. ಪಂಡ ಅಟ್ಯಾಕ್ ಮನ್ಪುನಂಚಿನ ಚಾನ್ಸ್ಲ ಉಂಡು ಮೂಡೆ ಪುಲೆ ಮೂಳೆ ಬರ್ತದೆ. ಅಂಗಡಿ ಅಂಗಡಿ ಇತ್ತರು ಮೂಲೊಂಜಿ ಎಜುಕೇಷನ್ ಕೇರ್ ಉಂಡು ಟ್ಯುಟೋರಿಯಲ್ ಅವು. ಓ ಹ್ಞೂ ತುಳೆ ಅಲ್ಪ ನಂಚಿನ ಒರಿ ಬಾಲನ್ ಗೊಬ್ಬೊಂದುಲ್ಲೆ. ಪಂಡ ರೋಡ್ಡು ಇಂದು ಸಿರಾಡಿ ಬಡಾವಣೆ ತುಲಾ ಬಾಬಾ ಸಿರಾಡಿ ಬಡಾವಣೆ ಟಿಕ್ಕಡು ಅಬ್ಬಪ್ಪ ಬಾಬೆ ಬಾಬೆ ಬಾ ಎಲ್ಯ ಬಾಬೆ ಟಿಕ್ಕಡು ಚ ತುಲೆ ಎಂಕ್ಲೈತೆ ಎಂಡಿಗೆ ಎತ್ತಿ ಅಲ್ಪ ಆ ಒಂಜಿ ರೈಲ್ವೆ ಟ್ರ್ಯಾಕ್ದ ಎಂಡ್ ಅದ. ತುಲೆ ಮೂಲ ಒಂಜಿ ಬಿಲ್ಡಿಂಗ್ ಆವೊಂದುಂಡು. ಪಂಡ ಪೊಸತ್ತು ಪಂಡ ಮೂಳದಲ್ಲ ಈ ರೀತಿ ಪೂರ ಅಂದು ಮಂತೊಂದುಲ್ಲೆರ್. ಪೋಸ್ಟ್ ಪೂರ ಪಾಡ್ದ್ ರನ್ನರ್ ಪೂರ ಪಾಡ್ದ್ ತುಲೆ ಈ ರೀತಿ ಉಲ್ಲೈನೆ. ಒಂಜಿ ಫಸ್ಟ್ ಫ್ಲೋರ್ ಆತುಂಡು. ನನಂದಿನ ಅಂದೇ ಪೂರ ದೆಪ್ಪಡಾತ ಇಂಚಿನ ಪಂಡ ತಿರ್ತ್ ಪಲಾಯಿ ಪೂರ ದೆತ್ತುಂಡ ಒಂಜಿ ಫ್ಲೋರ್ ಕಂಪ್ಲೀಟ್ ಆತುಂಡು. ಮಿತ್ತುಗ್ ನನ ಪೋವೊಂದುಂಡು. ಸೊ ಇತ್ತೆ ಎಂಕ್ಲೆನ ಈಡೆಗ್ ಎಂಡ್ ಆಪುಂಡು ಈ ಒಂಜಿ ರೋಡು. ಅಂಚಿ ಪಂಡ ಎಂಕ್ಲೆಗ್ ಅಂದು ಪೋವೊಂದು ಪಂಡ ರೈಲ್ವೆ ಟ್ರ್ಯಾಕ್. ಇತ್ತೆ ಎಂಕ್ಲ ಪಿರ ಪೋವೊಂದುಲ್ಲ ಎಂಕ್ಲ ಪ್ಲೇಸ್ಗ್. ಅದು ಎಂಕ್ಲ ರೂಮ್ ಓಲುಂಡ ಆಡೆ ಎಂಕ್ಲ ಪೋಪ ದಾಂಡ ಎಂಕ್ಲೆಗ್ ನನ್ನ ಜಿಂಜ ಕತ್ತಲಂಡ ಬಂಗ್ಲ ಬುಲ್ಪೋಡು. ಸೊ ಐಕ್ಕೋಸ್ಕರ ಇತ್ತೆ ಆಡೆ ಪೋಪುನ ಎಂಕ್ಲ ಸ್ಟ್ರೈಟ್ ಅದು. ಓಕೆ ಬತ್ತಿನ ರೋಡೇ ಪೋಂದುಲ್ಲ ಎಂಕ್ಲ ಮುಲ್ಪ ಕಜಾಪುರ ಅಡ್ಕೊಂದುಲ್ಲೆರ್ ಈ ಒಂಜಿ ರೀತಿಡ್ ಪಂಡ ಕೆಲವು ಬಿ ಬಿ ಎಂ ಪಿ ಬತ್ತಿನ ಗಾಡಿ ಬತ್ತಿನ ಕೊರಿ ಒಂಜಿ ಓಡು ಓಡು ಪಾಡುನೆ. ಸೊ ಒಂಜಿ ಸ್ಮೆಲ್ ಬರ್ಪುಂಡು ಓಡು ತುಳೆ ತೆಂಗಳು ತೂಗು ಪೋವೊಂದುಲ್ಲ. ಒಂಜಿಂಚಿನ ಮರ ಬಂಗೊಂದು ಪೇರಳದ ಮರಣ ಹತ್ತು ಪೇರಳ ಮರ ಹತ್ತವು. പിന്നെ മുളൊഞ്ചി ಎಲ್ಲಿ ಒಂಜಿ ಪೂತ ಉಂಡು ಮುಳೊಂಜಿ ತೋಜಿ ಕತ್ತಲ ಅದ್ರದ ತಂಗ್ಲ ಕತ್ತಲ ವಾಕಿಂಗ್ ಅತ್ತ ಐಕ್ಕೋಸ್ಕರ ಅಂದತ್ತ. ನಾಯಿ ನಾಯಿನ ವಾಕಿಂಗ್ ಅಂತಂದಿಲ್ಲ ನಾಯಿ ಎತ್ತನಾಗಲಿ ಗಾಡಿ ಬರೋದು ಎದುರುಡು ಅದ ಮೂಳಚೂರು ಕತ್ತಲೆ ಉಂಡು. ತುಳಿ ಪೋವೊಂದುಲ್ಲ ಎಂಕಲ ನೋಡ್ತಾ ಓಂದು ಪೋವೊಂದುಲ್ಲ. ಜೋಕೆಲ್ ಒಂಚೂರು ಉಲ್ಲಾಸ ಆಪುಂಡು ಒಂಜಿ ಉಲಾಯಿ ಕುಲ್ಲು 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 ತಗಲಿ ಬೋರ್ ಆಪುಂಡು. ತುಲೆ ಮೂಲು ಒಂಜಿ ಕೋಡರ್ ತೊಯ್ಪದೇನೆ ನರ್ಸರಿ ಬೊಕ್ಕ ಡೇ ಕೇರ್ ಪೂರ ಉಂಡು ಒಂಜಿ ಸ್ಕೂಲು. ಇತ್ತದಲ್ಲ ಎಂಕಲ ಎಂಕಲ್ ಎಂಡ್ ಪಾಯಿಂಟ್ ಎತ್ತುಂಡಿತೆ ಒಳ್ಳೆ ಪೋಂದುಲ್ಲ ಪೂರ ಈ ಒಂದು ಮರಕ್ಕು ಬಾವಳಿ ಇರೋವರೆಗೆ ಬರೋದುಂಡು. ಒಳ್ಳೆ ಹಿರೆ ಬಾವಳಿ ಮಲ್ಲ ಬಾವಳಿ ಅತ್ತೆ. ಪೂರಾ ಜನಕ್ಕೆ ಬರೋದಿಲ್ಲ ಎದುರುಡೆ. ಟಾಟಾ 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 ಹೋಯ್ ಅಡೆಂಚದ ಬಂದು ಚದು ಪತ್ರ ಎಟ್ಟೆ ಪತ್ರ ಅಂಚ ಅದ ತುಳೆ ತೆಂಕಲ ರೂಮ್ ರೂಮ್ಡೆ ರೂಮ್ದಡೆ ಪೋದಿಲ್ಲ ತೆಂಕಲ ಆಯನ್ ಬಂಗು ಎಂಕ್ಲೆ ಬೊಡಿನಾಡು ನಡ್ತ ನಡ್ತ ಬೊಡಿನಾಡು ನಾನು ಎಂಕ್ಲೆ ಇಲ್ಲಡೆ ಒಬ್ಬನಾಡು. ಸೊ ಎಂಕ್ಲೆ ನಡ್ತ ನಡ್ತ ಇನ್ನಿದೆ ಬೊಡಿನ ಎಂಕ್ಲೆ ನಾನು ಸೀದ ಎಂಕ್ಲ ಇಲ್ಲಡೆ ಬೋದು ವನಸ್ವಂತ ಮಲ್ಲಿಪ್ಪಂದು ಜೆಪ್ಪುವ. ಓಕೆ ಎತ್ತುಜಿ ನನ್ನ ಚೂರು ಹೊರ್ತುಂಡು ತುಳೆ ಇಡೆತ್ತಿಯ ಬಂಗುಗಳು ಅಂಚನೆ ನಡ್ತ ನಡ್ತ ಬೊಡಿನಾಳೆ ಇಲ್ಲ ಬೋರ್ ಆಪನಾಳೆ ಐಕ್ಕೋಸ್ಕರ ಅಂಚ ಅದು ಇಡೀ ಪೂಪುಣ ಆಲೋಚನೆ ಎಂಕ್ಲ ತುಲೆ ಮೂಲೊಂಜಿ ಕಂಚುಕರ್ಣ ಪಟ್ಟು ಉಂಡು ಓಮೋಳು ಐನು ಅವು ಅಂಚನೆ ಉಂಡು ಪಂಡ ದೆಪ್ಪೆರೆ ಬೋತು ಎಲ್ಲ ದೆಪ್ಪೆರೆ ಪಂಡ ಕುಟ್ಟು ತೋಳ ಎಂಕ್ಲ ರೂಮ್ ಎತ್ತಿನಿತ್ತೆ. ಸೊ ಎಂಕ್ಲತೆ ಇನಿ ಇಡೀ ಗಂಟೆ ಬಂತದಲ್ಲ ಎಂಕ್ಲ ರೂಮ್ ಒಂದು ಇಂದೇ ರೂಮು ನಾಯಿ ಉಂಡು ಒಂಜಿ ಅದ ಬಂಗ ನಾಯಿ ನಮಕ್ ನಮ್ಮನ್ನು ಜೋರು ಅನ್ಕೊಂಡು ತೂನದ ಫ್ರೆಂಡ್ಸ್. ಇಂಥ ಒಂಜಿ ಈ ಒಂಜಿ ಬ್ಲಾಗ್ ಎಂಕ್ಲ ಈ ಈ ರೀತಿ ಇತ್ತು ನೈಟ್ ವಾಕಿಂಗ್ ಪೋಯಿನ ಎಂಕಲ. ಸೊ ಈ ಒಂಜಿ ಕಂಟೆಂಟ್ ಇಷ್ಟ ಆದಿತ್ತು ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪುಲೆ. ಹೊಸ ಹೊಸ ಕನ್ನಡ ಜೊತೆ ಬರ್ತದಪ್ಪ. ಬಾಯ್ ಬಾಯ್ ಅನ್ಪೋಗು. ಬಾಯ್ ಬಾಯ್.